ಅಂದೆ ಅಂದ ಅಂದೆ. ಇರ್ನಲ್ಲಿ ಅಂಗಡಿದ ಲೆಕ್ಕನಗ ಬೊಲ್ಪಾಪುಂಡು ಅಂದ ಅಂದೆ ಬೊಲ್ಪನಗೆ ಲಕ್ಕನಗ ಈ ಸೀದಾ ಅಂಗಡಿಗೆ ಹೋಗ್ಬಾರ ಅಂದೆ ಯಾನಿರ್ದ ಪಾತ್ರ ಬೊಕ್ಕ ಈ ಓಲು ಪುರ್ಸೊಟ್ಟು ಕೊರ್ಪರಂದು ಬೋಡತ್ತ ಹಾ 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 ಅಂಚನಾ ಬೊಕ್ಕ ಅಂದಲ್ಲ ಮೆಲ್ಲಗೆ ಮಗ ನಾನು ಅಂಗಡಿಗೆ ಬಿದ್ದಾಡ್ನಾಗ ಜೆತ್ತುಪ್ಪತ ಅಂದು. ನಿನ್ನ ಮೋನೆದ ಕುಂಟುನೋರ ಇಂತ ಜೆತ್ತು ತೂಕೊಂಡು ಹೋಗು ಎಂತ ಅವೇ ಲಕ್ಷಣ ಅಂಗಡಿಗೆ ಅಂದಪ್ಪಾಜಿ ಹಾ, ಹಾ. ಹಾ ಹಾ ಹಾ, ಹಾ ಅಂಚ ನೀ ಏನಾನ ತೂದಿತ್ತೆ ಅಂದಲ್ಲ ಹಾ. ನಾನು ಕೊಲ್ಪು ಹೋನಾಗ ನಿನ್ನ ಬೊಕ್ಕ ಎಲ್ಲದಕ್ಕೇನು ಅಮ್ಮಡಕ್ಕೇನು ಅಪ್ಪಾಜಿ ಓಲೇರು ಹಾ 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 ಅಂದ ಆ ಪೋದ ಆಂಡ ಅನ್ಪಿನಿ ಅಂದ ಅಂದ್ರೆ ಬೊಕ್ಕ ದಾದ ಅನ್ಪುಣೆ ನಿಕ್ಕೆ ನಿನ್ನಡ ಪಾತಿರ್ದು ಅಂಗಡಿಗೆ ಜನ ಆಡ್ಬಿದ್ದೆ ಅವಳು ಜನರು ಬಿಟ್ಟಿದ್ದ ಅಂಗಡಿ ಅದು ಕೂಡ ಅಂಗಡಿ ಅಂತ ಅತ್ತು ಮಗ ಹಾ. ನಿನ್ನನ್ನು ಸಾಂಕರ ಬಿಡದತೆ ಅದು ಮಲ್ಲ ಅಂಗಡಿ ಬೊಕ್ಕ ಒಂದು ಬಂತ ಉದ್ಯ ನಿನ್ನೊಂದು ದಾದಿ ದಾದಿ ಈರು ಹುಡುಗನಿ. ಪರತ್ ಮಾತ ಉಪ್ಪುನ ಒಟ್ಟೆ ಒಟ್ಟೆ ಸೀರೆ ಬಾಡೋಣ ಬಿಟ್ಟು ಅದಾದ ಪೊರ್ಲು ಬಾಡೋದು ಬರ್ತದ ದಾದ ದಂಡಾಪುಣ ಕೊಡೋದು ತಗೊಂಡ್ರೆ ಅಪುಣ ದಾದಪ್ಪಾಜಿ ಇದು ರಾಯಿಗ ಬೈದಿನ ಪೊಣ್ಣಿಯ ಅಂದೆ ಈ ತಂಚಿನ ಪುತ ಒಂದು ಒಂದು ಒಟ್ಟೊಟ್ಟೆ ಹಾಕಿನ ಮಾತ ರಾಗ ಮಾತಿನ ಬೊಣ್ಣು ಅಂಡ ಹುಂಡು ಸುತ್ತ ನೋಡ್ತೀವಿ ಅಂಡನ ಈ ಬಕದ ಪೂರ ಪರಿದಿನ ಮಾತ ತುತ್ತು ಪರಿದಿನ ಇಲ್ಲಲ್ ಮತ್ತ ಪರಿದಿನೇನೆ ಪಾಡು ನಮ್ಮ ಪರಿದಿನೇನು ಏತು ಪರಿದಿನ ಪರತ್ತು ನಮ್ಮ ಇಲ್ಲಲ್ ಪಾಡ್ಯ ಓಣಗೋರ ಅಯ್ಯೇ ಏರ್ಪಾಪಿನಿ ಹ್ಮ್. ಶ್ರೇಷ್ಠಲೇನ ಮಗಳು ಅಂಗಡ ಅಂದು ಅಕುಲಂತೆ ಪನ್ಪೆರೆ ಎಂಕ ಅಂಗಿಜ್ಜ ಎಂಕಿಟ್ಟ ಪಾಡುಂದ ಪೂಜಾ ಅಲ್ಲ, ಅವ್ವ. ಅಂಚ ಬೀರೆ ಪಾಡಲಿ ಹಾ, ಹಾ, ಹಾ. ಇರಿನ್ ಎಪ್ಪರು ಬಂದೆ ನಿರೀಕ್ಷೆಡ್ಲ ಇದ್ದಾಡು ಹಾ, ಹಾ. ಇನಿ ಭಾರೀ ಒಂದು ಉಲ್ಲಾಸಡುಲ್ಲ ಅನ್ನ ಏನಲ್ಲಿ ಎತ್ತಿನ ಕಚ್ಚದಾದ ಪನಲಿ ಅಪ್ಪಾಜಿ ಗೊತ್ತಾಗಿದೆ ನಿನ್ಗೆ. ಚಂದಿರಾನನೆ ಮಗಳೆ ಬಾಬಾ ಚಂದಿರಾನನೆ ಮಗಳೇ ಬಾಬಾ ಮಗಳೇ ಬಾಬಾ ಚಂದಿರಾನನೆ ಮಗಳೇ ಬಾಬಾ ಮಗಳೇ ಬಾಬಾ ಕುಂದ ಬಲರದನೆ ಬಾಬಾ ಕುಂದ ಬಲರದನೆ ಬಾಬಾ ಮಂದಗಾಮಿನಿ ಇಂದು ನೀನೆ ಅಂದ ಕಾರಣ ಪಡೆದು ಮಗಳೇ ಮಗಳೇ ಸಮಯ ಆಂಡ ಅಪ್ಪಾಜಿ ಆ? ದಾದ, ಏತು ಸಮಯ ಆಂಡ ಈ ಪೊರ್ಲದ ನಲ್ಕಿತ್ತು ಅಂದ ಅಂದ ಉಜ್ಜಿ ಪಂಚ ಮಾಡುದಾರೆ ಇಲ್ಲಿ ಬಾರಿ ಪಂಚ ಮಾಡು. ದಾಯೆ ಪಚ್ಚ ಪಾಡ್ನಾಕಲ್ಲ ಪುರ್ಸೊತ್ತಿ ಬುಕ್ಕ ಎಂಕಲ್ಲ ಪಚ್ಚ ಓಲ್ ತೋಟು ಮಾರಿ ಅಂದ ಒಂದು ಬಲೆ ದಾದಿ ಅದೇ ದಾದ ಉಲೈ ದಾದ ಅನ್ಬಿಟ್ಟು ಬಲ್ಲೆ ಹಾ. ಓಡಲ್ಲಿ ಎತ್ತೊಂದು ಪೂಜಾರಿ ಇನ್ನು. ಎತ್ತೊಂದು ಒಳ್ಳೆ- ಇದು ನಾಲ್ಕು ದಿನಲ್ಲ ನಾಲ್ ಒಂಜಿ ವರ್ಷ ಅಲ್ಲ ಹಾ. ಇದು ಇಲ್ಲಡೆ ಪೂಜಾರಿ ಅಂಗಡಿ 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 ಬಂದ ಅಂಗಡಿದ ಮಾರ್ಕೆಟೇ ಬರೋದು ತುಪ್ಪ ಮದ್ವೆಗೆ ನಿಶ್ಚಯ ಮಾತಲ್ಲೇ ತೊಂಬುವಳಿ ಅವಳು ಮಾತಾಡಿ ನಾನು ತೂಪುಜೇಡ ಅವನಾಗ ತೊಂಬುಕು ಈತ ಬೊಲ್ಲೆಂಡೋಲ್ಲ ಕಪ್ಪಾಪುಜೇನೆ ಅಂದ್ರೇನೆ ಎಲ್ಲ ಗಂಡ చేసిన ಮಗಳ ಆತ ಬೊಲ್ಲೆಡೆತ್ತಲು ತೊಂಬುಕು ತಿಕ್ಕಿರಡಲೆ ತೊಂಬೋದು ಪೂರ ಕಪ್ಪಾತಲು ಓ ಅಂಚ ಹಾಗೆ ಇಲ್ಲದ ಕುಲ್ಲದ ಇಲ್ಲದ ಕುಲ್ಲದ ಹಾಳಾಯ್ ಹಾ ಪೊನ್ನುಲು ಪೊನ್ನುಲು ತಿರ್ಗದ ಹಾಳಾಪಿನಿ ಇಂದ ಹೆಣ್ಣು ಮಗಳ ಅಂಚಾರವಲ್ಲಿ ಹಾ, ಹಾ, ಹಾ. ಐಕೆ ನಿನ್ನ ಜಾಗ್ರತೆ ಅಲ್ಪು ಅಂದೆ ಒತ್ತಿಯ ಮಗಳೇ ಹಾ. 10 ಜೋಕುಲು ಉಂಡೆಂಕ್ ಇಜ್ಜಪ್ಪ ಈ ಒತ್ತಿಯೆ ಒರಿ ಅಪ್ಪಾಜಿ ದಾದಿ ಒರಿಯ ಅಪ್ಪಾಜಿ ಈಗ ಬೇಕಾಗ್ಲಿಲ್ಲ ಪಟ ಮಾಚರಿಗಳ ಒರಿಯತ್ತ ಇದು ಒರಿ ಅಂತ. ಎನ್ನಮ್ಮೆ ಅಂದ್ರೆ ಎಂಕಲಿಗೆ ಒರಿಯತ್ತಾ ಅಂಚ ಗುಲಾಬಿ ಬೇಲೆ ಆಲ್ತುಂಟುನ ಅಂದೆ ನಾಲ್ ಪೊರ್ತುಲ ಅಟ್ಟಿಲಿ ಎತ್ತು ಬಗೆತ ಕಚಿಪತ್ತು ಸೈಯೋಡಿ ಅಂದ ಏತ್ ಬಗ್ಗೆ ತಾನಲ್ಲ ಒಂಜೆತ್ತೇನೆ ಕೊಡೆ ಬಲಸದು ಬಲಸದು ಕೈ ಬಾರುವೇನ ಅಂದೆ ಬಲಸೇನ ಕೊಡೆ. ಓ ದೇವರೇ ಏತಿ ಏತು ತಿಂಪುನಿಯೇ అయినా ಅಂದಪ್ಪ ತಿನ್ನಾಡಿಯ ತಿನ್ನಾಡಾಯ ತಿನ್ನದೇನೆ ಬೈತಿನಿ ತಿನ್ನೋಡಾಯ ಇತ್ತೆಲ್ಲ ಮುಗಿದಿದೆ ಬರ್ತೋಡು ನಾನು ಇಂದು ವೀದನೆ ಮೋನೆ ಅಂತ ನಿನ್ನ ದಾದೆ ತಪ್ಪೆ ತಪ್ಪೆ